ನಮ್ಮೊಂಜಿ ಈ ತಾತಮಿ ಒಂದು ಪೂರ ಇಂಚ ಜನಕುಲು ನಲ್ಲ ನೇಡೇವಲ್ಲ ಬರ. ನಿನ್ನ ಫಸ್ಟ್ ಟಿಫಿನ್. Welcome back to new vlog. So yes, ಒಂದು ವ್ಲಾಗ್ ನಿಮಗೆ ತಮ್ಮನೆ ತೂದು ಆಲ್ರೆಡಿ ಗೊತ್ತದೆ ಏರ್ ಬರೋದು ಬಂದೆ. ಸೊ ಆಗಲೇ ನಾನು ಮೀಟ್ ಆರೆ ಪೋಂದಲೆ. ಸೊ ಇತ್ತೆ ಪೋಂದಲೆ ಆಯ್ನ ಡೇ ಟು ಡೇಗ್. ಸೊ ಗೊತ್ತುಜಿ ಮೆಟ್ರೋ ಸಿಕ್ಕೊಂಡು, ಮೆಟ್ರೋ ಸಿಕ್ಕೊಂಡು ಡೇ ಟು ಡೇ ಪೋಪಿನಿ. ಆಗಲೇ ಕಾಲ್ ಮಾಡ್ತು ಅದು ಆದಾಪು ಬಂದೆ. So next the video last ಮಾಡಿ ಇಪ್ಪಲೆ. ಎಸ್, ಗಂಟೆ ಬರ್ಪಿನ ಪೊರ್ತುಗು ಮೆಟ್ರೋ ಕಾರ್ಡ್ಲಕ್ಕ ಅಂದಿದೆ. ಸೊ ಇತ್ತೆ ತೂ ಹೊಡ್ದು ಆದಾಪ ನಂದು ಟೈಮ್ ಲಾತನ ಮೆಟ್ರೋ ಸಿಕ್ಕೊಂಡು ಡೌಟ್. ಫೈನಲಿ ಬಲ್ತೊಂಬತ್ತೆ. ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಾಡ್ತೇವೆ. ಪಕ್ಕ ಪಕ್ಕ ಒಂಜಿ ರೆಡ್ ಕಾರ್ಡ್ ಮಾಡ್ತೀನಿ. Last metro. Oh my god, ಪಾಪ ಆಗಲಿ ಕ್ಲೋಸಿಂಗ್ ಟೈಮ್ ಆಡ ಉಂತದ ಕಾರ್ಡ್ ಮಲ್ಕೊರಿ. ಗೊತ್ತು ಜ ಪೋತನ ಹೆಚ್ಚಂದು ಎರಡು ಜನ ಒಳ್ಳೆಯರು ಇಪ್ಪು. ಸೊ ಒಂದು ರೆಡ್ ಕಾರ್ಡ್ ಬಂದೆ 6-0. ಕೋರ್ಸುಕ್ಕ. ಸೊ ಪ್ರಸಾದ್ ಏರ್ಬೇಕು ನಾವು. ಹೊಸ ಜನ, ಹೊಸ ಜನ ಬಿನ್ನೇರ್ ಬೇಕು. ಎಂಗ್ಲೇನು ಬಿನ್ನೇರ್ ಬರ ಗೆದ್ದು ಕೊರ್ವೆ ಅಂತ ಡ್ರೆಸ್ ಅಂತ ಮಿತ್ತು ಬಂದಿಲ್ಲ ಅಮ್ಮಾಡ. ಪ್ರಸಾದ್ ಸ್ಟೋರಿ ಡೇ ಟು that dress ಅಣ್ಣೆ ಪಾರ್ದು ಡೇ ಮೂಲೆ ಚೇಂಜ್. ಅವು ಪನ್ನೋಡ secret day to day dress ಅಣ್ಣೆ ಮೂರು ಪಾರ್ದೆ. ಯಾ ಪಾಪ. ಈ ಪಾಪ. ఆయన ಪ್ಯಾಂಟ್ ಕೊರು ಮಾರೆ. ಇನಿ ಪ್ಯಾಂಟ್ ಅದು ಗೊತ್ತು ನಿತ್ಯ ಪ್ಲಾನ್ ಗೊತ್ತು. ನಾವು ಪ್ಯಾಂಟ್ ಮಾಡಬೇಕಾಯ್ತಾ ಕೂಡ ಬಂದ್ರೆ ನಿನ್ನ ಬೇತೆ ಪ್ಯಾಂಟ್ ಕೊರ್ಲೆ ಪಂಡ ಒಟ್ಟಾರೆ. ಬೋಲ್ಡ್ ಪ್ಯಾಂಟ್. ಬೊಡ್ಚಿ ಆಯ್ ಕಾಲುವೆ ಲಗತ್ತೋಜು ಮಾತ್ರ ಪೆತ್ತ ಲಗತ್ತೋಜು ಬೊಡ್ಚಿ ಚಾಂಪ್. ಹ್ಯಾಪಿ ಹಲೋ. ಚಾಪ್ ಚಾಪ್ರಿ ಚೋರ್ ಲಗತ್ತೋಜು, ಚಿಂದಿ ಚೋರ್ ಲಗ. ಮಂಡೆ ಬಾಡ ಏ. B. B C three. B 3, B C 3 ದಾದ ಬರೋದಿಲ್ಲ. ಬಿ 3 ಅವು ಖಾಲಿ ಆಯ್ತು ದಾದ ತಿಂದೆ. ಗೊತ್ತು ಜಿಪ್ಪ ಕಡೆ ಮಾರಲು. ಇಜ್ಜಿ ತುಕ ಪಿರಪು ಸರಿ ಉಂಡು, ಸರಿ ಉಂಡು ಬೇ, ಸರಿ ಉಂಡು ಪ್ರಸಾದ್. ಹಾಂ, 85. ಗೆತೋನು ಜಾತ ಪಾಪ ಅಲ್ಲಿ ಮೆಗ್ದಿನ ಬಾಲೆ ಬುಲ್ಪುನ. ಪ್ರಾಯ ಅಂಡ್ ಭಾಷೆ ಸೈಯರ ಮುಟ್ಟ ಕೊಡ್ತು ಮಾತ್ರ ಅಂತೆ. ಕ್ಯೂಟ್ ಉಂಟು. ಕ್ಯೂಟ್ ಉಂಟು, ಕೊರ್ಲೆ ಹಂಗೆ ತೊಂಗ. ಏತಕ್ಕೆ ಏತ್ ರೇಟ್? ರೇಟ್ ಉಂಟು, ಕಮ್ಮಿ ಇದೆ. ಸೂಪರ್ ಇಜ್ಜಾ? ಮೇಡ್ ಇನ್ ಚೈನಾ ಮಾರ. ಚೈನಾ ದಾದ ಮಲ್ಲು ದೇಶ ಪ್ರೇಮಿ ಅಂಗಿ ಪಾಡ್ನಲ್ಲಿ ಚೈನಾ ಅಂದಾಗಿ ಗೊತ್ತು. ಹಲೋ ಅಣ್ಣ, ಮೇಡ್ ಇನ್ ಇಂಡಿಯಾ ಮರ್ಲು ಹಾಕಿರೋದು ಪತ್ಯ. ಗೊತ್ತುಂಡ ಉಂದಾದ ಗೊತ್ತುಂಡ ರಿಮೋಟ್ ಕಂಟ್ರೋಲ್ ಹಾಗೆ ಹಾಗೆ ದಾದ ಗೊತ್ತಿಲ್ಲ ಮಾರೆ. ಎರೆಗ್ಯಾ ಬಾಲೆಗ. ಮಹಾಭಾರತ ಸ್ಟಾರ್ಟ್ ಆದ ರಜ್ಜಂತ ಮರ್ಲ ಬಿಡ್ಲಿ ಇತ್ತ ರಜ್ಜ ಸಿಸಿ ಲೆಪ್ಪೆ ಅನೌನ್ಸ್ ಮಲ್ಪೇರು. Who is that bloody idiots two monkeys? ನೆಲ ಕೊಟ್ಟು ಸೈವೆ. ಭೂತಪರ ನೇಲೊಂದುಂಡು. ಅಂದ್ ಡ್ರಾಯಿಂಗ್ ಬಾಕ್ಸ್ ಉಂದದ ಒಂದು ಕಲರ್ ಬಾಕ್ಸ್. ಕಲರ್ ಬಾಕ್ಸಸ್. ಸೊ ಮೂರು ಸ್ಟೋರಿ ಬುಕ್ ಓದೊಂದಲ್ಲಿ ವಿಘ್ನೇಶ್ ಆವುಲ್ತಾ ಪತ್ತೆಕ್ ಮತ್ತೆ ವೆಯ್ಟ್ ಉಂಡಿಯ ಇದನ್ನ ಕೊಂತೋರಿ. ಜೋಕ್ಲೆ ಬಂತಿನ. ಏ, ಉಂದಾದ ಉಂದು ತುಲೆ ಉಂದಾಪಣಂದ ಉಂದಾದ. ಒಂದು ಎಂಚಿನ ಗೊತ್ತುಂಡ? ನನಗೆ ಸ್ಟೋರಿ ಬರೋಪುಂಡು ನೆಟ್. ಸಿ ಡಿ ಲಕ್ಕ. ಎಂತ ಬರೋಪುಂಡು. ಎಡ್ಡು ಮಾರೆ ಬುಕ್ಸ್ ತೂವರ್ ಶೋಕು. ಸಿ ಡಿ. ವಾವ್, ಶೋಕ್ ಉಂಟಾ? ಅತ್ತೆ, ಈ ಇಪ್ಪುಲ ಈ ಇನಿ ಎಂಕಲ ಮೋಡಲ್. ಮೋಡಲ್ ಗೆಸ್ ಗೆಸ್ ಗೊತ್ತಾಪೆ. ಏ ಪ್ರಸಾದ್, ನಾನು ಇಂಗ್ಲಿಷ್ ಓದ್ನ ಗೊತ್ತುಂಡಾ? ಟ್ವೆಲ್ತ್ ರಿಪಂಗ ಟುಪನ್ ವಾಸ್ ಮತ್ತೆ ಇದು ಕುಂಬಾರದ್ದುಲ್ಲ ಯಾಂತ. ಗೋಪಿನಾಥರ್ ಬೈದಿದ್ದು ನಮ್ಮ ಮಾತಾಡೋದಿಕ್ಕಿದ್ದು ಫುಲ್. ನೀವು ವಾಸ್ ಲಿಟಲ್ ಇಂಗ್ಲಿಷ್ ಲಿಟಲ್ ಚಿ ಮಗ. ಸಿಟ್ ಡೌನ್, ಸಿಟ್ ಡೌನ್. ಹೋಗ ರಿಟರ್ನ್ ತುಲ ಭಯ್ಯ. ಆರು ಮ್ಯಾಮ್ ಒಂಜಿ ಎಂತ ವಿಗ್ಗು, ಎಂತ ಮಾಡುದು ಅಡಿಯಲ್ಲಿ? ನೀವು ಇದೇ ಮಾಡಿ ಕಾಲೇಜಿಗೆ ಬಂದು. ಸೊ ನಮ್ಮ ಶಾಪಿಂಗ್ ಆನ್ ನಮ್ಮ ಎತ್ತೆ ಪೋಂದುಲ್ಲ ರೂಮ್. ದಾದಂಡ ಶಾಪಿಂಗ್ ಹೋದಲ್ಲ ಪ್ರಸಾದನ ಫೋನ್. ಸಂತಪ್ಪಣ್ಣ ಪನ. ಪುರಾಣಿ ಬಂದಾಗ 30 ರೂಪಾಯಿ. ಮಾರ. ಮೊರಣಿದ ಪ್ರೈವೇಟ್ ಟ್ಯಾಕ್ಸಿ ಒಂದೊಂದು ರೆಡಿ ಆಯ್ತು. ಸೊ ವಿಘ್ನೇಶ್ ಅಣ್ಣ ಮೂಲ ರೆಡಿ ಆಯ್ತು. ಮೊತ್ತ ಮುಟ್ಟು ಕೊನ್ಪಡ ಕೊನು ಹಿಂಗ್ ಗುಡ್ಸು. ಸೊ ಗೈಸ್, ನಮ್ಮೊಟ್ಟಿಗೆ ಸನ ಸಂತಪ್ಪಣ್ಣೆ and tube light Vignesh, Vignesh truck. Hello, hello, hello guys. Gym body, gym body jerk ಅಂತ. ದಾದಾ, ಓ ಮಗಾಸ್, ನಮ್ಮೊಂಜಿ ಈ ತಾತಮಿ ಒಂದು ಪೂರ ಇಂಚ ತಿಂಡವ. ಐಕಾನ್ ಗೈಸ್, ಏಪಲ್ ಹಚ್ಚಿದೆ ಸೂಪರ್. ಮತ್ತೆ ಒಂದು ಪ್ರಾಪರ್ ಲೈಟ್ ಮಂಡೆ ಬರುತ್ತೆ. ಅದೇ ಏನು ಒಂದು ತಯಾರಿಲ್ಲದೆ ಜೀವನ ಆಗಿದೆ ಏಕಾಂತವಾಸಕ್ಕೆ. ವಿಘ್ನೇಶ್ ಪ್ರಸಾದ್, ವಿಘ್ನೇಶ್. ಓ ಮಗಾಸ್, you are insulting. ನಮ್ಮ ಬೈದ ಬೀಚ್ಗೆ ದಾಲ ತೋಜು ನನ್ನ ವಿಡಿಯೋ ಪಕ್ಕ ಮಲ್ಪುಗ, ಪ್ರೊಫೆಷನಲ್ ವರ್ಡ್ಸ್ ಯೂಸ್ ಮಲ್ಪುಗ. ತುಲೆ ಗಾಯ್ಸ್, 2 ಗಂಟೆ ಆತಂಡ, ಜನಕುಲು ನಲ್ಲ ನೇಡೇ ಇಲ್ಲ. ಇಂಚಿ ತೋರ್ಚಿನ ದಾಲ ಪ್ರಸನ್ನ ಸ್ಟೋರಿ ಒಂದು ಅದನ್ನ ಪನ್ಕ. ಕಾಲೇಜ್. ಸೊ ಪೂರಗುಲ್ಲ ಸಾಂಗ್ಸ್ ಮಸ್ತ್ ಮನಗುಲ್ಲೆರ್, ಅಂಚನೆ ಮ್ಯೂಸಿಕ್ಸ್, ಎಂಜಾಯ್ಮೆಂಟ್, ಸ್ವಿಮ್ಮಿಂಗ್ ಪೂಲ್ ಮಾತೊಂದುಲ್ಲೆರ್. ಸೊ ಒಂದು ನಮ್ಮ ತೋಜ ತೋಜ ಈಗ. ಎಸ್, ಮೂರು ಸನಕ್, ವಿಘ್ನೇಶ್ ಆ್ಯಂಡ್ ಪ್ರಸಾದ್ ಉಲ್ಲೆರ್. ಸೊ ಪ್ರಸಾದ್ ನಮಗೆ ಪೂರ ಎಕ್ಸ್ಪ್ಲೇನ್ ಮಾತೊಂದೆ ಮುಲ್ತ ಪೂರ. ನಮ್ಮ ಭತ್ತ 3 ಓ ಕ್ಲಾಕ್, 3:20 ಅವ ಬತ್ತಂಡು. ಬೀಚ್ ಪೂರ ಕತ್ತಲೆ, ದಾಲ ತೋಜೆತ್ತಿದೆ ಎಲ್ಲ. का हुआ भैया? ಲೆಮೀರ್ ಆಮೇಲೆ. ಲೈಟ್ ಇಜ್ಜ. ಲೈಟ್ ಲೈಟ್ ಇಜ್ಜ ಅಂದ್ಯಾ? ಅಂದ್ರೆ ಟ್ಯೂಬ್ ಯಾವ ಪೂರ ಇನ್ನು ಅವ ಇತ್ತಿಜಿ, ನಮ್ಮಪ್ಪನಾಗ ಇತ್ತಿಜಿ ಮಾತ್ರ. ಸೊ ನಮ್ಮ ರೂಮ್ ಪೋತಿ ಸಿಕ್ಕುವ. ಇನ್ನು ನಮ್ಮ ಸೆಕೆಂಡ್ ಸರಿ ಅದ. ದಾದಾ ಮೀಟಪ್. ಗಾಯ್ಸ್ ಗಾಯ್ಸ್ ಗಾಯ್ಸ್, ಗಂಟೆ ಆಯ್ತು ನೀತಿಯಾ? ಗಂಟೆ 4:10. ಸೊ ನಮ್ಮಿತ್ತೆ ಬಡ ಹಾಕೊಂಡು ಮತ್ತೆ ಮಿತ್ತು ಪೋದು ಹೋಟೆಲ್ ಪೋದು ಬರ್ಕ ಪೊಯ್ ಪೊಯ್. ಫೈನಲಿ ಡೈ ಹೈಲೈಟ್ ಆವಡಿ ಫಸ್ಟ್ ಉಂಬೇದದ ಒಂದು ಮಲ್ಲ ಮಾಮೂಲಿ ಬಾತು ಇಂಜದ ಕುತ್ತ ಕೊಲ್ಲೊಂದು ತಿನ್ಪಿಲಕ. ಸೊ ಗೈಸ್, ನಮ್ಮ ತಿನ್ನೊಂದಿಲ್ಲ. ಕ್ವಶನ್ ಆಯ್ ಕ್ವಶನ್ ಆಯ್ ಕ್ವಶನ್. ಬುರ್ಚಿ? ಹೆಂಗೆ ಬರ್ಚಿತ್ತೆ ಸದ್ಯ ಬರ್ಚಿ ಪ್ರಸಾದ್. ಈ ನಾಯಿನ ಮೂಲಕ ಕದಾಯ ಮಾತಂದಲ್ಲ ನಿಮಗೆ ಬೆರಂತ ಹೆಂಗೆ ಬಾಯಿಕೆನ ಮೂಲು. ಬೇರೆ ಬಂದದ ಅದು ಬಂದ. ಬೆರಂತ ಪಂಡ ಮರಲು. ಮರಲ. ಅಂತ ಒಂದೊಂದು ಬಾಲಾಗ ಸೌಂಡ್ ಮಲ್ಪೋಡ ಈಗ. ಇದು ಸಮಾಧಾನ ಇಪ್ಪುಚಿ. ಸಮಾಧಾನ ಪೂಜೆ, ಎಸ್. ಹತ್ತು ತಗೊಂಡು ಹತ್ತು ಅದೀಗ ನಾಚಿಕೆ ಆಗ್ತದೆ ಬರ. ನಮ್ಮ ಒಂದು ನಿಂಗ್ ದಾಂಡ್. ಸೊ ಇತ್ತದ ಇನ್ನಿತ ಬ್ಲಾಗ್ ಏನು ಮೂಲ ಎಂಡ್ ಮಾಡ್ಬೇಕನಾ ತಾಯಿ? Peace out. Good night. Check it. No, morning ಅದ. ಆ ಮಾರ್ನಿಂಗ್ ಬನ್. ನಾಳೆ ಬಂದ್ರೆ. ಸೊ ವಿಘ್ನೇಶ್ ವಿಘ್ನೇಶ್ ಸ್ಕ್ವೇರ್ ಆತನ ಮೂಲ ಟ್ಯೂಬ್ಲೈಟ್ ಟ್ಯೂಬ್ಲೈಟ್ ಒನ್ ಮತ್ತು ಸನತ್ ಒನ್. ಸನತ್ ನಿಕ್ಕದಾನ ಪುದರ್ ಇತ್ತು ಗುರು. ಈ ಸನತ್ ಪುದರ್ ಪಾತ ಇಜ್ಜಿ ನಮ್ಮ ಈ ಪುರ ಅಡ್ಡ ಪುದ ದೀಪಿಂತ ಸನತ್ ದಾ ದೀಪಿನಿ. Guys tea cinematic Sanath. Super. Prasad cinematic ತಕ. ಗ್ಯಾರಂಟಿ ನಿನ್ನ ಮಾತ್ರ. ಸಿನಿಮ್ಯಾಟಿಕ್. ಕಲ್ಲ ಹಾಕಿ. ಗೈಸ್, ಫೋಟೋಗ್ರಾಫರ್ಸ್ ಬನ್ನಿ ಮುನ್ನೂತ್ರೆಯ. ಸ್ಮೈಲ್. ನಾ ಮೂಲುಂತಿಗೆ ಬಗ ಸೆಲ್ ಅಡಿಗೆ ಸ್ಕ್ರೀನ್ ಶಾಟ್ ಬಗ ಬನ್ನಿ ಕರೆಕ್ಟ್ ಅಂತ ಅದೇ. ನೀಚ ಎಡ್ದಾತನ. ಹ್ಮ್ ತಿಲ್ಲದ ಮೊದ್ಲ ಪಡೆದೆ ಕಾಡ್ದದೆ. ಏ ನಮ್ಮದು ಅಂಕಲ್ ನಾವಲ್ಲ ಅದು ಯೋ ಯೋ. ಯೋ ಯೋ. ವಿಡಿಯೋ ಮಾಡಿ. ವಿಡಿಯೋ ದೊಡ್ಡ ಕ್ಯಾಮರಾ. ನಾನು ವಿಘ್ನೇಶ್ ಗೈಸ್, ನಮ್ಮೊಟ್ಟಿಗೆ ಐಟಂಜಿ ಪುನಃ ಕೊಡ್ತಾನೆ ಸೈಟ್ ಸಣ್ಣ ತಣ್ಣೆ ಟ್ಯೂಬ್ಲೈಟ್ ಎಣ್ಣೆ ಹಾಕಿದ್ದಾರೆ. ವಿಘ್ನೇಶ್ ಫುಲ್ ಎಡಿಟಿಂಗ್ ವಿಸಲ್. ಸೊ ಎಸ್. ಫ್ರೀ ಒಂದು ಫಸ್ಟ್ ಆಯ್ತು. ತಟ್ಟಲೆ ಕೂಲ್ ದಿಕ್ಕು ಜರ ಕೂಲ್ ದಿಕ್ಕಿಗೆ ಲಕ್ಷ್ಮಿ ಪ್ರಸಾದ್. ಹ್ಮ್ ಮತ್ತೆ ದೈ ಕಾಸು ಹೌದು ತಗೋ. ಕಾಸುತ್ತಲೆ ಸಣ್ಣದ ಕಾಸುತ್ತದೆ ಐತೆ ನಮಗಿತ ಕೋರಿ ಸುಕ್ಕ ಸರತ ಲೆಕ್ಕಡೆ ಕಬಾಬ್ ಎಣ್ಣ ಲೆಕ್ಕಡೆ. ಸನತಿ ದನಿ ಎಂಕಲೆ ದುಬೈ ಬ್ಯಾರ ಮೆಟ್ರೋ ಕಾರ್ಡ್ ಕೊಡ್ದು ಮತ್ತೆ ಅದೇ ಒಮ್ಮೆ ಕುಲ್ಲ ಸ್ಟಾರ್ಟ್ ಮಾಡ್ತೆ ಪುಟ್ಟ. ನಮ್ಮೆ ಬಲೆ ಮೆ ಕುಲ್ಲೆಕ್ಕ. ಸೊ ನಮ್ಮ ಕಿರಣ್ ಬರ್ನಗ ರೊಟ್ಟಿ ಕಂದೆ ಒಂದು ಇಲ್ಲ ಮಲ್ದಿನ ಆವಳಿ ಮಾರ. ಅಲ್ಲ, ಅಣ್ಣನ ಮನೆಯಿಂದ ಅಲ್ಲಿ ಹ್ಮ್. ಅತ್ತಿಗೆ ರೆಡಿ ಮಾಡಿದ್ರು ಬಿಸಿ ಬಿಸಿ. ಅಂದ. ಹಾಗೆ ಬ್ಯಾಗ್ ಇಟ್ಟದ್ದು ಬರ್ತದೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಂಟಲ್ಲ ನಿಮ್ದು? ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಮೊದಲೇ ಕೋರಿ ಆ್ಯಂಡ್ ವಿಘ್ನೇಶ್ ಮೊದಲೇ ಕಬಾಬ್ಗೂ ಗಿಡ ಕೊಡು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡು ವಿಘ್ನೇಶ್. ಮೂಲ್ ಮೂಲ್ ಬಾಕ ಸನತ್ ಬಂದ ಕೋರಿ ಸುಕ್ಕಾಗ. ಒಂದು ಸನತ್ ಉಪ್ಪು ಪಾಡ್ಯನಾ? ಮಂಜಲ್ ಮಂಜಲ್ ಕೋರಿ ಪಾಡ ಕಡೆ ಪಾಡಲ ಚಂಡ ಮೊದಲೇ ನಮ್ಮ ಒಂದು ಏನ? ತೇಂಗಾ. ತೇಂಗ ಏರ್ಲ ಎಣ್ಣೆಗೆ ಬ್ಲಾಗ್ ನಾರ್ಮಲ್ ಅದು ಸನತ್ ಪಾಪ ಮರಳಂಚೆನೆ ಸನತೆ ಕೋರಿ ಬಂದಿದ್ದು ಮಗುಲ್ ಪೂರ ವೀಡಿಯೋ ಮಾಡ್ಬಂದೆ. ಹೆಚ್ಚಿನ ಒಂಬೆ ಚಲ್ಲಿ ಇಂಬೆ ಇನ್ಸ್ಟಾಗ್ರಾಮ್ ತೂಪಿನ ಇಂಚಿನ. ನಮ್ಮ ರೈಸ್ ರೆಡಿ ಆಗ್ತಾನೆ. ಕೋರ್ ಸುಕ್ಕ ಮ್ಯಾರಿನೇಟ್ ಮಲ್ದಿತ್ತಾರೆ ವಿಘ್ನೇಶ್ ಶೆಟ್ಟಿ. ಅಂಚನೆ ಮೂಲ ಆತಂಡ್ ಕೋರಿ ಒಂತೆ ಅವನುಂಡು. ಸೋಮಿನ ತೇಂಗ ಅವನುಂಡು. ತೇಂಗ ತೇಂಗ. ನೀರು ಜಾಸ್ತಿ ಉಂಟು, ಎಂಚ ನೀರು? ನೀರು ಎಂಚ? ಒಂಜಿಂದು ನಮ್ಮ ಒಂಜಿ ಶುಂಠಿ ಬೆಳ್ಳುಳ್ಳಿ ಇಂಜಿ ಬೆಳ್ಳುಳ್ಳಿ. ಬೇಟ್ನಾ ಸನತ್ ಬರ ವಿಘ್ನೇಶ್. ನಬೆ ವಾನಿ ಮೇಲೆ ದಿಲ್ಲ ಎನ್ನ ಒಂದು ಪಪ್ಪು ಪರ್ಫೆಕ್ಟ್. ಗುಡ್ ಬಾಯ್ ನಾ ಕಲರ್ ಅಲ್ಲ ಇಂದ ಕಡೆ. ತಿಂತಾ? ಮತ್ತೆ ಪೊಡಿ ಬೋರ್ಡ್ ಅಂತ ಪಾಡ ಪಾಡ ಉಪ್ಪು ಯಾವ ಅಂದ ಅಯ್ಯ ಬುಡ್ಲ ಮೂರು ಉಂಡ ರುಚಿಯ. ಸುಮಾರು ಕೈ ಕೂಡ. ಸೊ ಯಾಲ ಸಣ್ಣತ್ಲ ಸಿನ್ಸಿಯರ್ ವರ್ಕ್ ಮಾಡೋದ್ರ ಐಟ ರಡ್ ಜನ ಫೋಟೋ ಶೂಟ್ ಹೋದೆ. ದಾದ ಪನ್ಪಿನಿ ಆಗಲೇ ನಿಗ್ಲೆ ಅಂತ ಜಪ್ಪ ಅಂತೆ. ಕೋರ್ಸ್ ಕೋರಿ ಕಬಾಬ್ ಅನ್ನೋದು ಆಗಲೇ ಅಂತ ಜಪ್ಪಾವೆ ಚರ್ಬಿ ಮೊಗ್ಲೆ ಪೂರ ಅಂಗಡಿ ಪೇಡ್ತಾ ಅಂಚನ ಕೂಡ ಆನೆ ಬರ ಕಟ್ಟಿ ತಿನ್ಪಿ ಒಂದಕ್ಕೆ ಒಂದು ಆದಂದಿಂದ ಈ ಪಬ್ಬಂದಿಂದೆನಾ ನೂದು ಹೊಡೆದೆ ಪೋತ ಪಬ್ಬಂದಿಂದ ನಾನೊಂದು ಒಂದೊಂಜಿ ಗ್ರೂಪ್ ಡಿಪ್ಪು ಇಂಚಿನ ಒಂಜೊಂಜಿ ಮಾಸ್ಟರ್ ಪೀಸ್ ಅವೇ ಬೇಜಾರು ಪಾಪ. ಆಯ್ ಸಣ್ಣ ತೀತ ಬಂಗ ಬಿಡುದು ಬೆವರು ಒರೆಸುದು ಕಬಾಬ್ ಮಾತದಲ್ಲೇ. ಗಾಯ್ಸ್, ಪ್ರಸಾದ್ ಒಂಜಿ ನಂಬರ್ದ ಬೇಲೆ ಕಲ್ವೆ ಏಕಲ ಟೀಮ್ ಒಂಜಿ ನಂಬರ್ ಏರ್ಲೇನೆ ಒಂಬೆ ಪಾಪದ ಬಲೆ ಬೇಲೆ ಅಲ್ಪಂದೆ. ಬಟ್ ಮಲ್ಪುನ ಇಂಬೆ ಅತ್ತು ಸನತ್ ಮಾತ್ರ. Thank you ಅತ್ತ ಕೆಪ್ಪಿ ತೀವೋಡ್ ನಿನ್ನ ಅತ್ತೆ ಮೂಲೆಗೆ ಬೇಲೆ ಟೈಮ್ ಆಯ್ತು. ಒಮ್ಮೆನ ಪಿಂಕ್ ಅಲ್ಲಿ ಲಕ್ಕೊಂದಿಜ್ಜ ಅಲ್ಪ ರಜೆ ಮಲ್ಪಲ ಅಂತ ಒಮ್ಮೆ ತುಲೆ ಒಮ್ಮೆ ಹಣೆ ಬರ ತುಲೆ ರಜೆ ಮಲ್ಪಲೆಗೆ. ರಜೆ ಮಲ್ಪೋಣ. ಮರಲಂಬೆ ರಜೆ ಮಲ್ಪಲ. ಯಾವಾಗ? ಯಾವ ಯಾವ? ಬೇಜಾರು. ಬೇಜಾರ ಬಂದದ್ದು ಬಂದಿರಬೇಕು. ಬಜ್ಜಿ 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 ಬಜ್ಜಿ. ಬಜ್ಜಿ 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 ಬಜ್ಜಿ. ಕೋರಿ ಕಚ್ಕ ಹೋ ಕೊಡದಿ ಡಬ್ಬಿಡ ಓಪನ್ ಮಾಡ್ಕೊಡು. ಓಕೆ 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 ಓ ತೋಜಿ ಎಂಚ ತೋಜಿ? ಎಂಚ ತೋಜಿ? ಸಿನಿಮ್ಯಾಟಿಕ್ ದೆಪ್ಪುದು ಬರೊಂದುಂಡು. ಒತ್ತುದೇನ ಮಾರೆ, ಒತ್ತುದೆ ಒತ್ತುದೆ. ಕುಕ್ಕರ್ ಕುಕ್ಕರ್. ತಿರ್ತು ಮಲ್ಪು, ಡೌನ್ ಮಲ್ಪು. ನಿನ್ನ ಫಸ್ಟ್ ಟಿಫಿನ್ ಹೋಗಿ ಪಾಪ ಇದು ಕೊಟ್ಟಿನ ಕೊಡ್ಪುಜ.